ಹಲೋ ಫ್ರೆಂಡ್ಸ್, ಮಾತಾಡಿ ನಮಸ್ಕಾರ. ತುಲ ಇನ್ನಿತ್ತ ಇಂಕ್ಲ ವಾಕಿಂಗ್ ಪೋಂದಿಲ್ಲ. ಇನ್ನು ಕರೆಕ್ಟಾದ ಟೈಮು ಎಂಗ್ಲ ತೂಯರ್ಲ ತುಲ 9 ಗಂಟೆ ಆಗಿದೆ. ಸೊ ಯಾನ್ಲ ಬಂಗ್ಲ ನಡ್ದೋಂದು ಪೋಂದಿಲ್ಲ ಅದ ಬಂಗು ಎಂಕ್ಲ ಮಾಮೂಲಿ ರೂಟ್ ಪಂಡ ಇನಿ ಎಂಕ್ಲೆಗ್ ಪನಿ ಒಂಜಿ ಸಾಮಾನು ಬರದೆ ಎಪ್ಪಡು. ಸೊ ಅದಕ್ಕೋಸ್ಕರ ಎಂಕ್ಲ ಮುಳಿಂಚೆ ಪೋಂದಿಲ್ಲ. ಎಂಕ್ಲೊಟ್ಟಿಗೆ ಇನಿ ಮಮ್ಮಿಲ ಬತ್ತೇರಿ ಅದು ಬಂದು ಮಮ್ಮಿಲ ಉಳ್ಳಾಳು. ಸತ್ಯ ಎಂಕಳ 3 ಜನ ಐತೆ ಮುಳಂಚದ ಪೋಂದಿಲ್ಲ ಪಂಡ ಎಂಕಲ ಮಾಮೂಲಿ ರೂಟದು ಪಣಕ್ಕೆ ಟೌನ್ಗೆ ಹೋಪ ಎಂಕಲ ಪಂಡ ಮೈನ್ ರೋಡ್ಗು. ಸೊ ಇತ್ತದಲ್ಲೇ ಎಂಕ್ಲത്തെ ಕರೆಕ್ಟ್ ಅದು ಈ ಒಂಜಿ ಲೊಕೇಶನ್ಗೆ ಇರ್ತದೆ ಎಂಕಲ ಪೋಂದಿಲ್ಲ ಎಂಕಲ. ಇಂಥದ್ರೆ ರೋಡ್ ಕಡತ್ತದು ಎಂಕ್ಲ ಇಂಚಿಗೆ ಪೋಂದಿಲ್ಲ. ಇಲ್ಲೇ ಎದುರುಗಡೆ ಪೋಂದಿಲ್ಲ ನಡ್ತಾ ಹೋಗಿ ಗಾಡಿ ಗೀಡಿ ಬರೋದು ತುಲೈತೆ ಎಂಕ್ಲ ಏಪಳದ ರೂಟ್ರೆ ಪೋಂದಿಲ್ಲ. ಎಂಕ್ಲಿಗೆ ಒಂಚೂರು ಟೆನ್ಷನ್ ಆವೊಂದುಂಡು ಪಂಡ ಒಂಥರ ಬೇಜಾರ ಸಂಗತಿ ಜೀವನ ಪಂಡ ಈ ರೀತಿ ಎಂಕ್ಲನ ಪೋಂದೇ ಪುಡು. ನಾನೇನು ಪಂಡ ಇಂಚನೆ ಅದ ಬಂಗೋ ಬಳ ಅಲ್ಲ ಒಳ್ಳೆಡಿ ಎಂಕ್ಲಂಟಿಗೆ ಬರೋದಿಲ್ಲ ಬಿರಾವಡಿ ಇರುತ್ತೆ ಎಂಕ್ಲತೆ ಮಾಮೂಲಿ 7 ಬಾಕಿಯೇನೆ ಆಳು ಕಾಣೇನಮ್ಮ ಬಂಗು ಅಮ್ಮ ಕಾಣೇನೆ ತುಳತೆ ಎಂಕ್ಲೊಟ್ಟಿಗೆ ಎಂಕ್ಲತೆ ಹಿಡಿಗೆ ಬತ್ತಾ. ಸೊ ಇನ್ನಿತ್ತ ದಾಯ್ತ ಪಂಡ ಎಂಕ್ಲಿಗೆ ಒಂಚೂರು ಸಾಮಾನು ಹೊಡಿತೀನಿ. ಸೊ ಅಂಚೆ ಎಂಕ್ಲ ಮೆಡಿಕಲ್ಗೆ ಹೋದಿಲ್ಲ. ಮೂಜಿ ಜನ ಅಲ್ಲೇ ಅಮ್ಮದಲೆ ಬಂಗುದಲೆ ಅಪ್ಪದಲೆ ಅಲ್ಲೇ 3 ಜನ ಖುಷಿ ಅದು ಹೋದಿಲ್ಲ. ಲೈಫ್ ಅಂಚನೆ ಏಪಳ ಖುಷಿ ಅದು ಪೋಡು ನಾಯ ಬಂಡ ಇನಿ ತುಯ್ದಾರ ಮಾಡಿ ಎಲ್ಲಪ್ಪ ಅಲ್ಲೇ ಅದಕ್ಕೋಸ್ಕರ ಟೆನ್ಷನ್ ಮುಕ್ಕ ಪೂರ ಮಲ್ತೊಂದು ಹೋದ ಆಳ ಪ್ರಯೋಜನ ಇಂಚಿ ನರ್ಮನಿ ಏಪ ಇಂಚಾಪಣದ ಪಣೀರ್ ಆಗ್ತೈತ ಅದಕ್ಕೆ ಉತ್ತರ ದಿನ ಖುಷಿ ಅದು ಉಪ್ಪು ಕಲ್ನ ಮರೀತೀರಿ ಎಂಕ್ಲತೆ ಈಡೆ ಎತ್ಯ ಮೈನ್ ರೋಡ್ಗು ಪತಂಗ ಬಚ್ಚಿಕಾಯಿ ಇತ್ತದಲ್ಲೇ ಬಂಗುತ ಅಮ್ಮನ ಕಟ್ಟಿಲ್ಲವೆ. ಸೊ ಎಂಕಳ ಮುಳಂಚದು ಪೋಂದಿಲ್ಲ ಮೈನ್ ರೋಡ್. ಸೊ ಎಂಕ್ಲಾಗಿತ್ತೆ ಮೆಡಿಕಲ್ಗೆ ಪೋಡು ಪಂಡ ಬಂಗು ಡೈಪರ್ ಕಳಿ ಅದ ಅದು ಬಂಗು ಪಂಚಾಯತ್ ಮೆಡಿಕಲ್ಗೆ ಹೋದಿತೆ ಜೊತ್ತೊಂದು ಬರ್ಕೈತೆ ಸಾಮಾನು ಮೆಡಿಕಲ್ಗೆ ಈ ಒಂಜಿ 2 ಇಲ್ಲ ಮುಲ್ಪ ಪಂಡ ಮುಲ್ಪ ಎಂಜಿ ಬೆಂಕ್ಲ ಐಟು ಬರ್ಕಂತ ಅವಳೆ ಐಟು ಬೋಲ್ ಕೊಡ್ತೀವಿ ಗುಂಡಿ ಅವು ಕೆಟ್ಟುಗಳು ಐತೆ ತುಲ ಎಂಕ್ಲೈತೆ ಈ ಒಂಜಿ ಎಟ್ಟು ಬರೋದಿಲ್ಲ ಸರ್ ಸ್ವಲ್ಪ ತುಲೆ ಕ್ಯಾಂಟೀನ್ ಪೂರ ಉಂಡು. ಇತ್ತೆ ಬತ್ತ ಎಂಕಳ ಪೋಪಡೈತೆ ತುಲೆ ಮುಳಂಜಿ ಇದು ಆಗ್ತಿದೆ. ಇತ್ತೆ ಎಂಕಳ ಪೋಪಡ ಅಪೋಲೋ ಮೆಡಿಕಲ್ಗೆ ಪೋಂದಿಲ್ಲ. ತುಲೆ 3 ಜನ ಆಲ್ರೆಡಿ ಈ ಒಂಜಿ ಮೆಡಿಕಲ್ಗೆ ಪೋಪಡ ಎಂಕಳ ಬಟ್ ಡೈಪರ್ ತೆಪ್ಪಿರೋಸ್ಕರ. ಸೊ ಮೆಡಿಕಲ್ ಐತೆ ಮುಲ್ಪ ಉಂಡು ಅದ ಬಂಗು ಎಂಕ್ಲ ಡೈಪರ್ ಖಾಲಿ ಅದು ಬಂಗುಗಳ ಬೋಡಿತೀನಿ. ಸ್ವಲ್ಪ ಮೆಡಿಕಲ್ದ ಉಲಾಯಿ ಪೋಂದಿಲ್ಲ ಬೆಳಗ್ಗೆ ರಕ್ತ ಉಲಾಯಿ ಹೋದು ಎಂಕ್ಲೆಗೆ ಅಗ್ಗಿಸ್ದಾಗಲ ಒಂಜಿ ಡೈಪರ್ ಬೋಡಿತೀನಿ ತುಕ ಓಲ್ ಉಂಡದಾನ ಸಂಗತಿ ನೋಡಿದೆ
ತುಲೆ ತಿಂಗಳದ ಪರ್ಚೇಸ್ ಮಲ್ತೊಂದಿಲ್ಲ. ಹಾಂ ಲಾರ್ಜ್ ತುಲೆ ಪೇಮೆಂಟ್ ಮಂತೊಂದಿಲ್ಲ. ಆಫರ್ ಇದೆ ಏನದು? ಆಫರ್ ಇದೆಯಾ? ಓಕೆ ತುಲೆಕ್ ಹಗೀಸ್ ಆಫರ್ಡ್ ಕೊರೊಂದುಲ್ಲೇರಾಗಲಿ ತುಲತೆ ಮೂಳೆ ಫುಲ್ಲು ಐಟಮ್ ಉಂಡು. ಅದ ಬಂಗು ಬೇತ ಎಲ್ಲ ಬೇಡ ಬಂಗು ಒಂಜಿ ಯಾವ ರೀತಿ ಸದ್ಯದ ಮಟ್ಟಿಗೆ ತುಲತೆ ಎಂಕಳದ ಬೀಸ್ದಾಗಲ ಒಂಜಿ ಮಲ್ಲ ಒಂಜಿ ಫುಲ್ ಬಾಕ್ಸ್ ಇರ್ತದೆ ಅಂಕಲ ಅದಂಗ ತುಲೆ ಆಗಲಿ ಇದೆ ಭಯಂಕರ ದೆಟ್ಟುಲ್ಲ ಇದೆ ನೆತ್ತೊಲ ಹೇಳಿ ನಾನು ಅದೊಂದು ಪೋಪೆಂಗಳು ಔಟ್ಸೈಡ್ ಪೋಪೆಂಗಳು ಬಂಗನ ಕೂಡ ತೂಪೇರು ಬಂದು ಮನ್ಪಡೆ ಏನಿದೆ ಒಂದು ಅನ್ಪೆ ಅದೇ ಮೆಡಿಕಲ್ ಫುಲ್ ಸಾಮಾನು ತೊಗೊಂಡು ಮಲ್ಪ ಹಾಪಿದ ಇಪ್ಪಿದ ಅಂತ ಆಡ ಬಿಲ್ ಬರ್ಪೇರ ಅದಕ್ಕೆ ಬರ್ಪೇರದ ಬಂಗು ತುಳಗೆ ಫುಲ್ಲು ಬಂಗುಗೆ ಬಂಗು ನಂಚಿನ ಬಾಬೆಲ್ಲದಲ್ಲ ಸ್ವಲ್ಪ ಬೆಲ್ಲೆ ಬೊಡ್ಚಿ ಟ್ಯಾಕ್ಸ್ ಎಲ್ಲ ಕರೆಕ್ಟ್ ಉಂಟು. ಓಕೆ ಥ್ಯಾಂಕ್ ಯು ತುಳ ತೆಂಕಳದೆ ಆಲ್ರೆಡಿ ಪಿದೈ ಬರೋದಿಲ್ಲ ಮೆಡಿಕಲ್ಗೆ ಪೋಯಿನೇ ಬರ್ತೇನೆ ತುಳೈತೆ ಮೆಡಿಕಲ್ದಿದೆ ಬರ್ತೇರಾಗಲಿ ಅದೊಂದು ಅಲ್ಲಿದೆ ಇತ್ತೆಂಕಳದಲ್ಲೇ ಸಾಮಾನು ಬೇಕು ಗೊತ್ತ ಮತ್ತು ಆಲ್ರೆಡಿ ಮೈನ್ ರೋಡು ಮುಳಂಚ ಬೋದಿಲ್ಲ ಯಾನ್ಲ ಬಂಗು ಮುಖ ಎಂಕ್ಲ 3 ಜನ. ಸೊ ಎಂಕ್ಲಾಗೆ ಈ ಥರ ಡೈಪರ್ ಪೂರ ಮಸ್ತ್ ಬೋಡಾಪುಂಡು ಪಂಡ ಒಂಜಿ ಒಂದು ಏತ್ 70 ಪೀಸ್ 14 ಒಂದುಲ್ಲ ನೆಟ್ ಐಟಂಡ ಬುಕ್ಕೊಂಜಿ ಐಟಂಡ 70 ಉಂಡು ಎಟ್ಟಾತಿ ಜಟ್ ಕಮ್ಮಿ ಲೈನೆ ಎಟ್ಟು ಪಂಡ ತುಲ 5 ಲೈನ್ ಐತಂಡ 24 ಲೈನ್ ತುಲ ಇದೆಟ್ಟು ಇಂಕ್ಲೆಗೆ ಚೂರು ಎಟ್ಟು ಕಮ್ಮಿ ದಿಕ್ಕಂಡು ಬುಕ್ಕೊಂಜಿ ಐಟೆ ಮೀಡಿಯಮ್ದು ಐಟಂಡ ಎತ್ತು 70 ಗುಣದ. ಸೊ ಪತ್ತೊಂಡಾರೇನು ತುಲ ಮೂಡೊಂಜಿ ಟೈಲರ್ ಒಳ್ಳೆಯರು. ಸೊ ಅಲ್ಪ ಅಂದು ಪೂರ ಕೊರ್ಪೆರಾಗಲಿ ಪಂಡ ಬೇಕ ಕೊರ್ಪೆರಾಗಲಿ ಹಾಂ ಬೇಕ ಕೊರ್ಪೆರ ಹಾಂ ಅಂದ ಓಕೆ ಇತ್ತಂಕ್ಲ ಅಲ್ಲೇ ವಾಪಸ್ ಬರೋದಿಲ್ಲ ಒಂದೇ ರೂಟುಡು ಅಲ್ಲೇ ಬಂಗಿಟ್ಟೆ ಆಲ್ರೆಡಿ ಭಾರಿ ಖುಷಿ ಉಳ್ಳಾರು. ಸೊ ಬಯ್ಯದತ್ತು ಒಂಜಿ ಕತ್ತಲದ ಒಂಜಿ ಟೈಮ್ ಅದು ಅಂಚೆಂಕ್ಲೆ ಫುಲ್ ಮೂಜಿ ಜಲ್ಲ ಪಾತ್ರ ಒಂದೇ ಪೋಂದಿಲ್ಲ ಅದಕ್ಕೆ ಮಾತ್ರ ಇನ್ನೊಂದು ಅದೇ ಕಜ್ಪುಗದಾಯ್ತು ಅನ್ಪಣೆ ಅಂದಕ್ಕೆ ಏನೊಂದಿಲ್ಲ ರಾಗಲಿ ಕಜ್ಪುಗದಾಯ್ತು ಮನ್ಪಣೆ ಅಂದನಿದೆ ಕಜ್ಪುಗದಾಯ್ತು ಮನ್ಪರ ಅಂದಕ್ಕೆ ಏನೊಂದಿಲ್ಲ. ಸೊ ಕಜ್ಪುದ ಮಲ್ಪುಗ ಓಕೆನಾ ಪೋದು ಅದ ತುಳದೆ ಬಂಗು ಇಂಕ್ಳದ ಈಡೆ ಮುಟ್ಟ ಮಾಮೂಲಿ ರೂಟುಂಡ ಅವೇ ಬರ್ಪಣ ಇನಿಯೊಂಜಿ ವ್ಯತ್ಯಸ್ತವಾಯಿನೊಂಜಿ ಇಂಟ್ಲ ಬ್ಲಾಗ್ ಮಂತನೆ ತುಲೆ ಮೂಳು ಬೇಲೆ ಪುರ ಆವೊಂದುಂಡು ಅದೆತ್ತ ಪುರ ಅಂಚದ ಬಂಗು ಎಂಚೊತ್ತರ ಬಂಗು ಮೆಡಿಕಲ್ ಪೋಯಿನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಅಗ್ಲಿ ಬೇತೆ ಒಳ್ಳೆ ಕೊನೆರ ಆಪುಜಿ ಎಂಕ್ಲೆ ಈಗ ಅಂಚನೆ ಎಂಕ್ಲೆ ಮೂಲೆನೆ ಎಷ್ಟು ತಿರ್ಗೋಂದೇ ಪುಣೆ ಪುಣ ಆ ಸೈಡ್ದು ಈ ಸೈಡ್ ಉಂಟು ಆ ಸೈಡ್ದು ಈ ಸೈಡ್ ಉಂಟು ಏಪಳದ ಮಾಮೂಲಿದವೇ ರೂಟ್ ಪತ್ತೊಂಡ ಅಲ್ಲೇ ಬಂಗುಗಳ ಕೋಪ ಇರ್ಪಣೆ ಒಂಚಲ ಕೊಂಡ ಪುಜಿರಣ್ಣದು ತುಲೆ ಅಂಚ ಪೂರ ಸಂಗತಿ ಆತನ ಎಂಕ್ಲ. ಸೊ ಮನುಷ್ಯನ ದಾನ ಸಂಗತಿ ಪಂಡಿರಾಪಿಸಿ ಅಂಚದಿಂಕ್ಲ
ಉತ್ತನ ದಿನ ಒಂಜಿ ಜಾಲಿಯದು ಉಪ್ಪುಗ ನನ್ನ ರೀತಿಲಿ ಇಂಕ ಮೊಳೆ ಇಂಚೆ ಪೂರ ಬ್ಲಾಗ್ ಮಂತೂ ಒಂದು ಪೋಂದುಲ್ಲೇನೆ ಒಳ್ಳೆ ಜೋಕ್ಲಿ ಬರೋದಲ್ಲೇ ಆಯನ ಬಂಗು ಸೈಕಲ್ದೊಳಗೆ ಆಯ್ ಎಂಕ್ಲ ಬಂಗುಲ ಎಲ್ಲ ಸೈಕಲ್ ತೆಪ್ಪ ಅಂತ ಈಗ ಹಾಂ ಇತ್ತೆ ಬೋರ್ಚಿಗೆ ಅಲ್ಲಿಗೆ ಜಸ್ಟ್ ಅಲ್ಲ ಚೂರು ಸೈಕಲ್ ಸ್ಟಡಿ ಅವಡಿಗೆ ಪಣ ಸೈಕಲ್ ತೂದು ಪಣ ಯಾನ್ಪುರ ಒಂದು ಸೈಕಲ್ ಕಲ್ತು ನಂಚನೆ ಮುಕ್ಕರಿ ಮೊಟ್ಟೆ ಏನು ತೂಪುಣೆ ಮುಕ್ಕ ಚೂರು ಚೂರ ಏನು ಇಂಚ ನೂಕೋಂದು ಕೂಡ ಹಾಂ ಫಸ್ಟ್ ದೆಕ್ಕಿಯರ ಕಲ್ತದು ಹಾಂ ನಿಖಿಲ್ಪುರ ಪಂಡ ಫಸ್ಟಿಗೆ ದೆಕ್ಕಿಯರ ಕಲ್ತದೆ ಬುಕ್ಕ ಸ್ಟಡಿ ಅನ್ಪಡು ಮುಂಚ ತುಳ ತೆಂಕ್ಲ ಏಪಳದ ರೂಟಿಗೆ ಎತ್ತಿರ್ತೀನಿ ಜೊತೆಲೆ ಮುಳೆಪುರ ಒಂದೇ ಕತ್ತಲ ಅದುಂಡು ಅದು ಒಂದು ಬಂಗುದಲ್ಲಗೆ ಲಾಸ್ಟ್ ಸೈಡ್ ಒಂದು ಇಂಚಿನ ಪಂಡ ಗಾಡಿ ಬರೋದುಂಡಲ್ಲ ತುಳೈತೀನಿ ಬಂಗು ಇನ್ನು 2 ಜನ ಬರ್ತದೆ ಅಮ್ಮ ಅಪ್ಪ ಫ್ರೀ ಆತೆ ಪಂಡ ಪತನೋಡ 2-3 ಸರ್ತಿ ಕೇಳ ಪತನೋಡ ಅಂದು ಓಕೆ ಇಂಚಿತೆ ಬಂಗು ಐತೆ ಹಾಳಾಗೈತೆ 2 ಜನ ಒಟ್ಟಿಗೆ ಬರ್ತಾರೆ ಅಂಚದ ಖುಷಿ ಅದು ನಾಳೆ ಇದ್ದಲ್ಲ ಎಂಕ್ಲ ಜಾಸ್ತಿ ನೀ ದೂರ ಪೋತು ಜಸ್ಟ್ ಒಂಜಿ ರಿಲ್ಯಾಕ್ಸ್ಗೋಸ್ಕರ ಎಂಕ್ಲ ಮೂಲನೆ ಪೋಯಿನೆ ಇಲ್ಲ ಗಾಡಿ ಬರೋನುಂಡು ತೀರೋಡೆ ಗಾಡಿ ಬೇಕು ಸೈಡ್ ಕೊಳೆ ಆಯ ಕಲ್ಪನೆ ಮುಲ್ಪಂಜಿ ಇಂದುಂಡು ಎಂಚಿನ ಎತ್ತ ಕಂಚುಕರಣ ಪಟ್ಟೆ ತುಯ್ಯನದ ಫ್ರೆಂಡ್ಸ್ ಇಂಥ ಒಂಜಿ ಬ್ಲಾಗ್ ಈ ರೀತಿ ಗೊತ್ತುಂಡು ತುಳಗೆ ಮುಂಚಿದಲೇ ಬಂಗು ಬಂಗು ದಲ್ಲ ಪಣಿರೋಣ ದಲ್ಲ ಜದ ಸೊ ಅಂಚನೆ ಏನಿತ್ತೆ ಒಂಜಿ ಇತ್ತೆ ಬ್ಲಾಗ್ ಈಡೆ ಮುಟ್ಟ ಇಂಕ್ಲ ಉಂಟಲ್ಲ ಓಕೆನಾ ಈ ಒಂಜಿ ವಿಡಿಯೋ ಇಷ್ಟ ಆದ್ರೆ ಇಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರಲ್ಲ ಎಂಜನ ಇಂಕ್ಲ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಹೊಸ ಕನ್ನಡ ಜೊತೆ ಬತ್ತೋ ಬಾಯ್ ಬಾಯ್